ಎಸ್ ನಮ್ಮೊಟ್ಟಿಗಿತ್ತೆ ದ ಗ್ಲಾಮರಸ್ ಒಂಜಿ ಹೀರೋಯಿನ್ ಆ್ಯಕ್ಚುಲಿ ಕನ್ನಡ ಪೂರ ಮಸ್ತ್ ಸಿನಿಮಾ ಮಂತದೇರು ನಮ್ಮನ ಅಲ್ಪ ಎಂಟರ್ಟೈನ್ಮೆಂಟ್ ಮಂತಿನಾರು ಇತ್ತೆ ನಮಕೊಂಜಿ ಧೈರ್ಯ ಬರ್ತದೆ ತುಳು ಇಂಡಸ್ಟ್ರಿಗ್ಲ ಒಂಜಿ ಸೂಪರ್ ಡೂಪರ್ ಹೀರೋಯಿನ್ ತಿಕ್ಕೇರ್ ಬಂದು ನಮಕೊಂಜಿ ಖುಷಿ ಉಂಡು ಅವೇ ಅದ್ವಿತೀಯುಲೆರು ಸೊ ಅರಡ ಪಾತಿರ್ಗ ನಮ್ಮ ಹಾಯ್ ಹಾಯ್ ನಮಸ್ಕಾರ ಏನು ಚೊಲ್ಲರ್ ಯಾನು ಹುಷಾರ್ ಲೀರ್ ಏನು ಚೊಲ್ಲರು ಸೂಪರ್ ಇರ ಗೀತ್ ಈಜಿಡು ತುಳು ಎಂಚ ಪಾತಿರ ಬರ್ತದೆ ತುಳು ಎನ್ನ ಅಪ್ಪೆ ಭಾಷೆ ಉಂದು ಓಕೆ ಅಯ್ಯೋ ಯಾನ್ ತುಳು ದಾಯಪಂಡ ಎಂಕುಲಿಕ್ಲೇನ ಕನ್ನಡ ಸಿನಿಮಾ ತೂದು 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 ಕನ್ನಡದಕ್ಕೂ ಯಾನ್ ತಪ್ಪುನ್ ಪನ್ಪುಜಿ ಬಿಕಾಸ್ ಹೆಂಗ್ ಗೊತ್ತುಂಡು ಮಸ್ತ್ ಜನ ಕನ್ನಡದಕ್ಕೂಲೇಂದ ಇನ್ನೊಂದು ಕುಂದಿತ್ತಾರೆ ಇಜ್ಜಿ ಅವು ಬಂಜಿಗೋಸ್ಕರ ಬೆನರೆ ಗೊತ್ತಿನ ಭಾಷೆ ಬಟ್ ಸೈತಿನೆಟಲ್ ಒಪ್ಪು ನಮ್ಮ ಅಪ್ಪೆ ಭಾಷೆ ನಮ್ಮೊಟ್ಟಿಗೆ ಒಂಜಿ ಎಡ್ಡೆ ಬ್ರೇಕ್ ತಿಕ್ಕೊಟ್ ಪಂತ್ ಕಾತೊಂದಿತ್ತೆ ಜೈ ಪನ್ಪುನ ಟೈಮ್ ಬತ್ತುಂಡ ಜೈ ತಿಕ್ಕೊಂಡು ಅವು ಇರ ಫಸ್ಟ್ ಸಿನಿಮಾ ನಮ್ಮತ್ತೆ ತುಳು ಇಂಡಸ್ಟ್ರಿ ಇರೇ ಗೊತ್ತಿಪ್ಪು ನಾರ್ಮಲ್ ಸಿನಿಮಾ ಎಂಚೊಪ್ಪುಂಡು ಪಂಡ ಫನ್ ಆದಿಪ್ಪುಂಡು ಕಾಮಿಡಿ ಸಿನಿಮಾ ಆದಿಪ್ಪುಂಡು ಇರ್ನ ಸಿನಿಮಾದ ಪನ ಕನ್ನಡ ಪೂರ ಇರ್ ಮಂತಿನ ಜಾನರ್ ಪೂರ ಬೇತೆ ಬೇತೆ ಟೈಪ್ ಉಂಡು ಸೊ ಇರೆಗ್ ಫಸ್ಟ್ ಆಫರ್ ಬನ್ನಾಗ ಜೈ ಇರ್ದು ಇರ್ನ ಫಸ್ಟ್ ರಿಯಾಕ್ಷನ್ ಎಂಚಿತ್ತೇನೆ ನಿಜ ಪನ್ನಡಾಂಡ ಇಂಕ್ ಜೈದ ಬಗ್ಗೆ ಲೈಕ್ ಏನು ಸಿಟಿ ಸೆಂಟರ್ಡ್ ಒಂಜಿದ ಅದನ್ನ ಟೀಸರ್ ಲಾಂಚ್ ಮಂತಿತ್ತಿರ್ ಫಸ್ಟ್ ಇನಿಷಿಯಲ್ ಲೋಗೋ ಲಾಂಚ್ ಅದನ್ನ ಟೈಟಲ್ ಲಾಂಚ್ ಯಾನ್ ಆಯ್ತು ಅಪ್ಡೇಟ್ಸ್ ತೂದಿತ್ತೆ ಸೊ ಇಂಕ್ ಏರ ಪಂದಿತ್ತಿರು ಒಂದು ಜೈ ಸಿನಿಮಾ ಮಸ್ತ್ ಮಲ್ಲ ಬಜೆಟ್ ಸಿನಿಮಾ ರೂಪೇಶ್ನ ಸಿನಿಮಾ ಪಂದ್ ವಾವ್ ಅಮೇಝಿಂಗ್ ಅಂತ ಎನ್ನದಿತ್ತೆ ಹೆಂಗ್ ಗೊತ್ತಿಜ ನಾವು ಹೆಂಗ್ ಕಾಲ್ ಬರ್ಪುಂಡು ಪಂದ್ ಸೊ ಫಸ್ಟ್ ಹೆಂಗ್ ರೂಪೇಶ್ ಕಾಲ್ ಮಂತೀನಿ ಆಕ್ಚುಲಿ ಆರ್ ಪಂಡೇರ್ ಇಂಚ ಒಂಜಿ ಸಿನಿಮಾ ಮಂತೊಂದುಲ್ಲ ಇವ್ರು ಆಫೀಸಿಗೆ ಬರೋಡು ತಿಕ್ಕೊಡು ಒರೊರ ಪನ್ಪಿರತ್ತೆ ಲೈಫ್ ಇಡು ದಾದ ಅವಡು ಪಂದು ದೇವೇರು ಆಲ್ರೆಡಿ ಪ್ಲಾನ್ ಮಂತಿರೋದು ಆರ್ ಕಾಲ್ ಮಂತಿನ ಟೈಮ್ಗೆ ಯಾನ್ ಕುಡ್ಲ ಬರ್ಪುನ ಪ್ಲಾನ್ ಇತ್ತುಂಡು ಬಿಕಾಸ್ ಎಂಕ್ ಬೇತೆ ಬೇಲೆ ಇತ್ತುಂಡು ಸೊ ಅಂಚದ ಯಾನ ಪಂಡ ಇಜ್ಜ ಬರೋದಿಲ್ಲ ರೂಪೇಶ್ ಊರಿಗೆ ಬರೋದಿಲ್ಲ ಯಾನ್ ಬತ್ತಿನ ದಿನನೇ ನೆಕ್ಸ್ಟ್ ಡೇ ಆಫೀಸ್ಗೆ ಬರ್ಪಂದು ಸೊ ಯಾನ್ ನೆಕ್ಸ್ಟ್ ಡೇನೇ ಆಫೀಸ್ಗೆ ಪೋಯೆ ಅಲ್ಪ ರೂಪೇಶ್ ತಿಕ್ಕಿನ ಕೂಡಲೇ ಆರ್ ಫಸ್ಟ್ ಎಂಕ್ ಜೈತ ಬಗ್ಗೆ ಎನ್ನ ಕ್ಯಾರೆಕ್ಟರ್ದ ಬಗ್ಗೆ ಎಕ್ಸ್ಪ್ಲೇನ್ ಮಾಡ್ತಿರು ಪೂರ ಎಕ್ಸ್ಪ್ಲೇನ್ ಬಂತು ಬೊಕ್ಕ ಲಾಸ್ಟ್ಗೆ ಸರ್ಪ್ರೈಸ್ ಕೊರಿಯರು ಸುನಿಲ್ ಶೆಟ್ಟಿ ಸರ್ಲ ಉಳ್ಳೇರು ಈ ಮೂವಿಡು ನನದಾದ ಪನ್ಪುನಿ ಅಪ್ಪೆ ಭಾಷೆ ಮನ್ಪೋಟ್ ಪನ್ಪುನ ಆಸೆ ಇತ್ತುಂಡು ಇಂಚಿಂದ ಒಂಜಿ ಟೀಮ್ ತಿಕ್ಕೊಂಡು ಅವಳ ರೂಪೇಶ್ನ ಪೂರ ಬ್ಲಾಕ್ ಬಸ್ಟರ್ ಫಿಲ್ಮ್ ಐತೊಟ್ಟಿಗೆ ಸುನಿಲ್ ಶೆಟ್ಟಿ ಸರ್ ಮಂತೊಂದು ಪಂಡ ನಾನು ಇಂಕ್ ಥಿಂಕ್ ಮಂತಾರೆ ಇಜ್ಜಿ ಐತೊಟ್ಟಿಗೆ ಆಬ್ವಿಯಸ್ಲಿ ಎಂಕ್ ನಮ್ಮ ಪೂರ ಬೇತೆ ದಿಗ್ಗಜರು ಉಳ್ಳೇರೆ ಅಕುಲು ಇಜ್ಜೆಡ್ನ ತುಳು ಸಿನಿಮಾ ಆಪುಜಿ ಸೊ ಐ ಥಿಂಕ್ ಯಾನ್ ನಂಬು ನಂಚಿನ ದೇವೇರು ಕಟೀಲಮ್ಮ ಅವಡು ಪೊಲಲಿ ಅಮ್ಮ ಅವಡು ಕೊರಗಜ್ಜ ಐ ಥಿಂಕ್ ಆಶೀರ್ವಾದ ಕೊರ್ದೆಂಕು ಈ ಸಿನಿಮಾ ಬರ್ತೀನಿ ಈ ಸಿನಿಮಾದ ಪಾತ್ರ ಎಂಚೊಂಡಿರ್ನ ಒಂಜಿ ಇನ್ನೋಸೆಂಟ್ ಕ್ಯೂಟ್ ಪಾತ್ರ ಪನ್ಪನೊಲಿ ಎಂಕ್ ಖುಷಿ ಆಂಡು ಒಂದು ಪಾತ್ರ ಮಾಡ್ತಾರೆ ದಾಯ್ಪಂಡ ಫಸ್ಟ್ ಆಫ್ ಆಲ್ ದಾಯ್ಪಂಡ ಯಾನ್ ಯೂಶಲಿ ತೂತಿನ ತುಳು ಫಿಲ್ಮ್ಸ್ ಇಡು ವೆರಿ ಹೀರೋಯಿನ್ಗೆ ಆ ಪ್ರಾಮಿನೆನ್ಸ್ ಒಂಚೂರು ಕಮ್ಮಿ ಬಟ್ ಯಾನ್ ಐಕೆ ಕಾತೊಂದಿತ್ತೆ ಎನ್ನ ಒಂಜಿ ಪರ್ಫಾರ್ಮೆನ್ಸ್ ಆತನ ಎಂಕ್ ಒಂಜಿ ದಾದನೆಲ್ಲ ಒಂಜಿ ಇಂಪಾರ್ಟೆನ್ಸ್ ಉಪ್ಪೋಡು ಸಿನಿಮಾಡು ಸೊ ಎಂಕ್ ಒಂದೈಟ್ ಎಂಡ ಇರ್ ಕೇಂಡ ಲೈಕ್ ದಾದ ಪೂರ ಇಷ್ಟ ಪಂಡು ಫಸ್ಟ್ ಥಿಂಗ್ ದಾದ ಗೊತ್ತುಂಡೆ ಎನ್ನ ಭಾಷೆಡ್ ಪಾತೆರುನ ಒಂಜಿ ಉಂಡತೆ ಅವು ಎಂಕ್ ಮಸ್ತ್ ಖುಷಿ ಕೊಡು ದಾಯ್ಪಂಡ ನಮ್ಮೈತೆ ಕನ್ನಡ ಸಿನಿಮಾ ಯಾನೊಂಜಿ 15 ಅಂಚ ಮಂದೆ ಜಾಸ್ತಿ ಅವಾರ್ಡ್ ಸಿನಿಮಾಲ್ ಮಂದಿನಿ ಯಾರು ಅಲ್ಪ ಪೂರ ಕನ್ನಡಡೇ ಪಾತೆರುವ ಸೆಟ್ಟಡ್ ಅವಡು ಡಬ್ಬಿಂಗ್ ಅವಡು ಮೂಲ ಎಂಕ್ ಸೆಟ್ಟಡ್ಲ ತುಳು ಪಾತೆರೆ ಡಬ್ಬಿಂಗ್ ಇಡ್ಲ ತುಳು ಪಾತೆರೆ ಅವು ಒಂಜಿ ಫೀಲೇ ಬೇತೆ ಬೊಕ ಕುಡೊಂಜಿದಾದ ಪಂಡ ಪೂರ ಪೂರ ಮಲ್ಲ ಮಲ್ಲ ಆಕ್ಟರ್ಸ್ ನೊಟ್ಟಿಗೆ ಕಲ್ಪುನ ಮಸ್ತ್ ಇತ್ತನೆ ಎಂಕ್ ಬಿಕಾಸ್ ಏತೆ ಸಿನಿಮಾ ಮಂತನಲ್ಲ ನಮ್ಮ ಎಪ್ಪಲ ಒಂಜಿ ಸಿನಿಮಾಗ ಪೊಸ ಬೇರೆ ಅಂಡ್ ಕುಡೊಂಜಿದಾದ ಗೊತ್ತು ಇಷ್ಟ ಏನಿ ಉರ್ಪೆಲಾರಿ ಮೀಂದ ಸಾರು ಅತ್ತನ ಕೋರಿ ಸುಕ್ಕ ಒಂದು ನಮ್ಮ ಸೆಟ್ಟಡ್ ಏಪಲ ಡೇಲಿ ಇತ್ತಡು ಎಂಕ್ ಫುಡ್ ಪಂಡ ಮಸ್ತ್ ಇಷ್ಟ ಅವಳ ನಮ್ಮ ಕುಡ್ಲದ ವನಸೆ ನಾನು ಬ್ಯಾಂಗ್ಳೂರ್ಲಾತೆ ನಾನು ಉರ್ಪೆಲ್ ನುಪ್ಪೆ ತಿನ್ಪುನಿ ಸೊ ಮುಲ್ಪ ಅವೊಂಜಿ ಆಡ್ ಆನ್ ಆಡ್ ಶೂಟಿಂಗ್ ಎಂಕ್ ಡೇಲಿ ಕೋರಿ ಸುಕ್ಕ ಅವು ತಿಕ್ಕಡು ಅವು ಕೂಡ ಒಂಜಿ ಪ್ಲಸ್ ಪಾಯಿಂಟ್ ಸೊ ಈತು ಮಾತ ಇತ್ತುಂಡು ಆ್ಯಂಡ್ ಐ ಥಿಂಕ್ ಅಮೇಝಿಂಗ್ ಜರ್ನಿ ಎಂಕ್ ಜೈ ಟೀಮ್ ದೊಟ್ಟಿಗೆ ಇತ್ತೆ ಇರು ಈ ನೆಟ್ ಒಂಜಿ ಜರ್ನಲಿಸ್ಟ್ ಅದು ಇಲ್ಲರು ಕನ್ನಡ ನಮ್ಮ ಕುಡ್ಲದ ಕನ್ನಡ ಗೊತ್ತುಂಡದೆ ಆ ಒಂಜಿ ಸ್ಲ್ಯಾಂಗ್ ಒಂಜಿ ಎಲ್ಲಿಯ ನ್ಯೂಸ್ ಒಂಜಿ ಅನೌನ್ಸ್ಮೆಂಟ್ ಪೋರ್ಪಂಡು ರೆಂಚ್ ಮನ್ಪೋರು ಒಂಜಿ ಎಲ್ಲಿಯ ಟಾಸ್ಕ್ ಇತ್ತೇನೆ ನಿಜ ಪಂತೆ ಯಾನ್ ಬ್ಯಾಂಗ್ಳೂರ್ ಪೋನಾಗ ನಾ ಕುಡ್ಲ ಕನ್ನಡ ಇತ್ತುಂಡವೆ ಬಟ್ ಯಾನ್ ಜಾಸ್ತಿ ಫಿಲ್ಮ್ಸ್ ಬಂದಿನಿ ಲೈಕ್ ಅವಾರ್ಡ್ಸ್ ಲೈಕ್ ಮಸ್ತ್ ಫಿಲ್ಮ್ಸ್ ಯಾನ್ ಅವಾರ್ಡ್ಸ್ಗೆ ಬಂದಿನಿ ಅವು ಎಂಚ ಪಂಡ ದಾದಾ ಸಾಹೇಬ್ ಪಾಲ್ಕೆ ಅವಾರ್ಡ್ಸ್ ಅವಡು ಆತರ ಮಲ್ಲ ಮಲ್ಲ ಅವಾರ್ಡ್ಸ್ ಸೊ ಅಲ್ಪ ನಮ್ಮ ದಾದ ಪಂಡ ಡಬ್ ಮನ್ಪೋಡು ನಮ್ಮನೆ ಡಬ್ ಮನ್ಪೋಡು ಆರ್ಟಿಸ್ಟ್ ಸೊ ಎಂಕ್ ಡೈರೆಕ್ಟರ್ಸ್ ಯಾನ್ ಮಲ್ಲ ಮಲ್ಲ ಡೈರೆಕ್ಟರ್ ಮಿಸ್ಟರ್ ಅಂಡ್ ಮಿಸಸ್ ರಾಮಾಚಾರ್ಯ ಆದ್ಬೊಕ್ಕ ಯಾನು ಪಂಚಮ ವೇದ ಡೈರೆಕ್ಟ್ ಮಂದಿನ
ಡೈರೆಕ್ಟರ್ ನೊಟ್ಟಿಗೆ ಅನೊಂಜಿ ಆರ್ಟ್ ಮೂವಿ ಮಂತೆ ಐಟಾರು ಬಾರಿ ಸ್ಟ್ರಿಕ್ಟ್ ಇತ್ತು ದಾದ ಪಂಡ ಇರ್ನ ಕನ್ನಡ ಚೇಂಜ್ ಆವೋಡೆ ಬಿಕಾಸ್ ನಮಕ್ ಆ ಸ್ಲ್ಯಾಂಗ್ ಆಪುಜಿ ಸೊ ಬ್ಯಾಂಗ್ಳೂರ್ ಪೋದು ಆ ಸಿನಿಮಾಗೋಸ್ಕರ ಬ್ಯಾಂಗ್ಳೂರ್ ಕನ್ನಡ ಕಲಿತಾವೆ ಬಟ್ ಹೆಂಗ್ ನಿಜ ಪನ್ನಡ ನಮ್ಮ ಕುಡ್ಲದ ಕನ್ನಡ ಉಂಡತೆ ನನ್ನ ಫೇವ್ರೆಟ್ ಇತ್ತೆಂಕ್ ಮರತ್ ಪೋತು ಮಲ್ಲೆಜಿ ತುಳುಟೈತೆ ಒಂಜೀರು ಐತೆ ನಮ್ಮ ಮುಲ್ಪ ವಿಷಯನೇ ಪನ್ಪೆ ಜೈ ಸಿನಿಮಾದ ಮಸ್ತ್ ಮಾತ ಒಂಜೀರು ಮೀಡಿಯಾದ ಮುಲ್ಪ ಒಂಜಿ ಕಡೆ ಸೇರಿದ ಇಂಟರ್ವ್ಯೂ ಅಂತಂದಿಲ್ಲ ನೆನ್ನೊಂಜಿ ಎಂಚ ಕ್ರಿಸ್ಪಾದ ತುಳುಟು ಪನ್ಪರಂದು ಬ್ರೇಕಿಂಗ್ ನ್ಯೂಸ್ ಶೂಲಿನ್ ಪ್ಯಾಲೇಸ್ ಇನಿ ಮಾತ ಮೀಡಿಯಾದಕ್ಲ ಸೇರ್ದು ಜೈ ಟೀಮ್ದ ಇಂಟರ್ವ್ಯೂ ನಡತೊಂದುಂಡು ಆ್ಯಂಡ್ ನಿಖುಲ್ ದಾದಿಕ್ ಕಾತೊಂದುಲ್ಲ ಉಂದುವೆ ನವೆಂಬರ್ 14th ಜೈ ಮೂವಿ ತೂಲೆ ಆ್ಯಂಡ್ ಅಕ್ಲನ ಟೀಮ್ಗೆ ಸಪೋರ್ಟ್ ಮನ್ಪ್ಲೆ ರೆಡಿ ಆಯ್ತು ಇದು ಇರೊಂದು ಎಂಚ ಲೈಫ್ ನಾನು ಇಂಚ ನ್ಯೂಸ್ ರೀಡಿಂಗ್ ಬಟ್ ಫಾರ್ಚುನೇಟ್ಲಿ ಎಂಕ್ ನಿಜ ಪನೋಡಾಂಡ ಯಾನ್ ಇತ್ತೆ ತುಲೆ ನಿಕ್ಲೆನ್ ಮಾತ ತಿಕ್ಕೊಂದುಲ್ಲ ಎಂಕ್ ಯೂಶಲಿ ಆನ್ ಬ್ಯಾಂಗ್ಳೂರ್ದ ಮೀಡಿಯಾದಕ್ಲೆಡ ಮೋರ್ ಲೈಕ್ ಫ್ರೆಂಡ್ಸ್ ಅವೆ ಸೊ ಎಂಕ್ ಏಪಲ್ ಆಸೆ ಇತ್ತು ನಾನು ಕುಡ್ಲದಕ್ಲೆಡ ಒಂಜ ಪೂರ ನಿಖುಲರತೆ ಬೋರ್ಡ್ ಒಂದು ತಿಕ್ಕದಿಜ್ಜಂಡು ಆ್ಯಂಡ್ ಇನ್ಫ್ಯಾಕ್ಟ್ ಒಂದು ಶೂಟಿಂಗ್ ಮಂತ್ನಾಗ ಇರೆಗೆ ಗೊತ್ತುಂಡು ಒಂಜಿ ನ್ಯೂಸ್ ರೀಡರ್ ಅದು ನಿಕ್ಲೆನ ಚಾನೆಲ್ಗೆ ಬೈದಿತ್ತೆ ಏತ್ ಕಷ್ಟದ ಜಾಬ್ ಪಂದು ಹಿಂಗೆ ಅಪ್ಪ ಗೊತ್ತಾಂಡು ನಿಜವಾಗ್ಲ ನಮ್ಮ ಎನ್ನುವ ನ್ಯೂಸ್ ರೀಡಿಂಗ್ ಪಂಡ ಓಕೆ ಜಸ್ಟ್ ರೀಡ್ ಒಂದು ಬಟ್ ನೋ ಲೈಕ್ ನಾನು ಡಬ್ಬಿಂಗ್ ಮನ್ಪನಾಗಲ್ಲ ಆತೆ ರೂಪೇಶ್ ಮಸ್ತ್ ಸ್ಟ್ರಿಕ್ಟ್ ಇತ್ತೇರು ಇಜ್ಜಿ ಇಂಟೋನೇಷನು ಬೊಕ್ಕ ಇನ್ನ ಪಿಚ್ ಪೂರ ಬೋರ್ಡು ಪಂದು ಅಪ್ಪ ಗೊತ್ತಾನಿಕ್ಲೇನ ಬೇಲೆ ಏತ್ ಕಷ್ಟ ಉಂಡು ಪಂದು ಬಟ್ ಇಟ್ಸ್ ಅನ್ ಅಮೇಸಿಂಗ್ ಎಕ್ಸ್ಪೀರಿಯನ್ಸ್ ಒಂಜಿ ಡಿಫ್ರೆಂಟ್ ಕ್ಯಾರೆಕ್ಟರ್ ಎನ್ನ ಸೊ ಎಂಗೆ ಇಷ್ಟ ಇರ್ನ ಪಾತ್ರದ ಬಗ್ಗೆ ಬುಕಾಂಚಿನ ಜೈ ಸಿನಿಮಾದ ಬಗ್ಗೆ ಕೊನೆಗಾದ ನಮ್ಮ ವೀಕ್ಷಕರಿಗೆ ಎನ್ನ ಪಾತ್ರದ ಪುದರ್ ಶ್ರಾವ್ಯ ಪಂದು ಐ ಆಮ್ ನ್ಯೂಸ್ ಇದು ಚಾನೆಲ್ ಜರ್ನಲಿಸ್ಟ್ ಆ್ಯಂಡ್ ಈ ಮೂವಿಡು ಒಂಜಿ ಇಂಪಾರ್ಟೆಂಟ್ ರೋಲೆ ಉಂಡು ಈ ಪಾತ್ರಗ್ಲ ಆ್ಯಂಡ್ ರೂಪೇಶ್ ನೊಟ್ಟಿಗೆ ಆಲ್ರೆಡಿ ಎನ್ನ ಸಾಂಗ್ ರಿಲೀಸ್ ಆತಿನ ಮಸ್ತ್ ಇನ್ಸ್ಟಾಗ್ರಾಮ್ ಪೂರ ಇಷ್ಟ ಮಂದಾರು ನಿಖುಲು ಆ್ಯಂಡ್ ಐ ಥಿಂಕ್ ಸುನಿಲ್ ಶೆಟ್ಟಿ ಸರ್ ನೊಟ್ಟಿಗೆ ಮಂದಿನ ಐ ಡೋಂಟ್ ನೋ ಲೈಕ್ ಎನ್ ಮಸ್ಕತ್ತಡ ಅವ್ರು ಬಾರೆಂಡ್ ಅವ್ರು ಸಿನಿಮಾ ತುಯ್ಯೆ ಅರ್ನ ಒಂಜಿ ಆಲ್ರೌಂಡ್ ಅತ್ತೆ ಎಂಚ ಆಪು ನಮಕ್ ಥಿಯೇಟರ್ ಪಂಡ ಮುಗಿಂಡ ನನಲ ಬೋರ್ಡ್ ಅತ್ತ ಸ್ಕ್ರೀನ್ಡ್ ಆ ಫೀಲ್ ಕೊಡ್ತೇರು ಆ್ಯಂಡ್ ದೇವದಾಸ್ ಕಾಪಿಕಾಡ್ ಸರ್ನ ಒಂಜಿ ಡಿಫ್ರೆಂಟ್ ಕೈಂಡ್ ಆಫ್ ಅ ಶೇಡ್ ದೀಪಕ್ ಸರ್ ಅಂತೂ ರಾಜ್ದೀಪಕ್ ಶೆಟ್ಟಿ ಸರ್ ಅಂತೂ ನೆಕ್ಸ್ಟ್ ಲೆವೆಲ್ ಆಕ್ಟಿಂಗ್ ಬಂದಿರೋ ಒಂಜಿ ವಿಲನ್ ಉಂದಿಟ್ಟು ಆ್ಯಂಡ್ ಬೇತೆ ನಮ್ಮ ಅರವಿಂದ್ ಬೋಳಾರ್ ಸರ್ ಬುಡ್ಲೆ ಅರ್ನ ಕಾಮಿಡಿಡ್ ಎಂಕುಲು ಎಪ್ಪಲ ಪೂರ ಕಾಪಾತೆ ಕಾಮಿಡಿ ಅಂಚೊಪ್ಪೋಟ್ ಬಂದು ಆ್ಯಂಡ್ ನವೀನ್ ಡಿ ಪಾಟೀಲ್ ಸರ್ ಅವಡು ఒక ಪೂರ ಇಲ್ಲ ಐ ಮೀನ್ ಪುದರ್ ದೆಪ್ಪೋಡಾಂಡ ಮನೋಜ್ ಅವಡು ಎವ್ರಿಬಡಿ ಹ್ಯಾಸ್ ಡನ್ ಅ ಡಿಫ್ರೆಂಟ್ ಕ್ಯಾರೆಕ್ಟರ್ ಬಟ್ ಯಾನ್ ಪನೋಡಾಂಡ ಆನ್ ದ ಹೋಲ್ ಪೂರ ಅಕ್ಲೆನ ಕ್ಯಾರೆಕ್ಟರ್ಗೂ ಜಸ್ಟಿಸ್ ಕೊಡ್ತೇರು ಸೊ ಐ ಆಮ್ ಹ್ಯಾಪಿ ಒಂಜಿ ಎಲ್ಲಿಯ ಈತ ಮಲ್ಲ ದಿಗ್ಗಜನೊಟ್ಟಿಗೆ ಒಂಜಿ ಎಲ್ಲಿಯ ವ್ಯಕ್ತಿಲ ಸೇರ್ದೇರು ಓಕೆ ಲಾಸ್ಟ್ ಕ್ವಶನ್ ಅಂತ ಪಂಡೆ ಬಟ್ ಐ ಡೋಂಟ್ ಆಡ್ ಮನ್ಪ ಎಂಗ್ಲ ಆಡಿಯನ್ಸ್ಗೆ ಒಂಜಿನ ಸ್ಕಿನ್ ಸೀಕ್ರೆಟ್ ಪನ್ಲೆ ಅಯ್ಯಪ್ಪ ದಾಪಂಡ ಇದ್ ಕುಡ್ಲದ ದೊಂಬುಗು ಇತ್ತೆಳಿರ ಒಂಜಿ ಫೇರ್ ಆದುಲ್ಲರ್ ಪಂಡ ಇಕ್ಕದಾದ ಒಂಜಿ ಇಪ್ಪು ನಮ್ಮ ಕುಡ್ಲದ ಒಂದು ಅತ್ತೆ ಪ್ರೀತಿ ಬೊಕ್ಕ ಸಿ ಎಂಕ್ ಬ್ಯಾಂಗ್ಳೂರ್ ದಕ್ಲು ದಾದ ಪನ್ಪೇರ್ ಪನ್ತಾವೆ ನಿಕ್ಲು ಕುಡ್ಲದ ಕುಲ್ದಾ ಈ ಪೊರ್ಲು ಕೇಳಿ ಸೊ ಈರೆ ಪಲ್ಲೆ ಒಂದು ನಮ್ಮ ಕುಡ್ಲದನೇ ಒಂದು ಅತ್ತೆ ಹವಾ ಅದು ಬಟ್ ಈ ದೊಂಬುಗ್ಲ ಮಿಂಚೊಂದುಲ್ಲರ್ ಆಕ್ಚುಲಿ ಪನ್ನೋಡಣ ಮಸ್ತ್ ಟಯರ್ಡ್ ಆತನು ಬಿಕಾಸ್ ಲಾಸ್ಟ್ ಒಂಜಿ ನೀರು ತೂದುಪ್ಪರು ಮಸ್ಕತ್ತಡು ಪ್ರೀಮಿಯರ್ ಬಾರೇನ್ ಐಬೊಕ ಬತ್ತ ಬ್ಯಾಂಗ್ಳೂರ್ ಹೆಂಗ್ ಬೇತೆ ಶೂಟ್ಸ್ ಇತ್ತಡು ಐತೊಟ್ಟಿಗೆ ಜೈತ ಕೊಡೆ ಟ್ರೇಲರ್ ಲಾಂಚ್ ಅಂತೂ ನೆಕ್ಸ್ಟ್ ಲೆವೆಲ್ ಆಂಡ್ ಸೊ ರೆಸ್ಟ್ ಇಜ್ಜಿ ಬಟ್ ಗ್ಲೋ ಆವೊಂದುಲ್ಲ ಪಂಡ ರಿಲೀಸ್ ಆವೊಂದುಂಡ ಖುಷಿ ತೊಟ್ಟಿಗೆ ಬಂದಿಟ್ ಫುಲ್ ಗುಳುಗುಳ ಚಿಟ್ಟೆಲ್ಲ ವೈದುಂಡು ಕಾಡ್ದ ಪೂರ ವೈದ್ಯನಿಕ್ ಓಕೆ ಸೊ ಎಸ್ ಥ್ಯಾಂಕ್ ಯು ಸೋ ಮಚ್ ನಮ್ಮ ಒಂಜಿ ಕಾರ್ಯಕ್ರಮ ನಮಕ್ ಪಾತ್ರನಿಗೆ ಥ್ಯಾಂಕ್ ಯು ಆ್ಯಂಡ್ ಆಲ್ ದಿ ಬೆಸ್ಟ್ ಥ್ಯಾಂಕ್ ಯು ನಿಕ್ಲೆನ್ ಮಾತ ಸಪೋರ್ಟ್ ಉಪ್ಪಡು ಫಸ್ಟ್ ತುಳು ಸಿನಿಮಾ ಆ್ಯಂಡ್ ನಾನಾತ್ ತುಳು ಸಿನಿಮಾ ಜಾಸ್ತಿ ಮಂತದು ಏರ್ಪೂರ ಎನ್ನದಿತ್ತೆ ನಾನು ತುಳು ಸಿನಿಮಾ ಮಂಜಿ ಬಂದು ಅಕ್ಲೆಗ್ ಪನೆರೆ ಬೋರ್ಡು ಕನ್ನಡ ಮಂತಿನ ಹಿಡಿದು ಕ್ರಾಸ್ ಆದ ತುಳು ಫಿಕ್ಸ್ ಇರು ಎಂಕ್ಲ ತುಳು ಇಂಡಸ್ಟ್ರಿಗೆ ಹೀರೋಯಿನ್ ಫಿಕ್ಸ್ ಆಂಡ್ ನಾನು ನೆಕ್ಸ್ಟ್ ನಿಕ್ಲೆನ್ ಮಾತ ಪ್ರೀತಿ ಖಂಡಿತ ಪ್ರೀತಿ ಥ್ಯಾಂಕ್ ಯು ಸೋ ಮಚ್ ಥ್ಯಾಂಕ್ ಯು